ಟೊಮೆಟೊದ ರಸಮ್ ತುಲೆ ಏತ್ ಲಾಯ್ಕ್ ಕೊದ್ಯೊಂದುಂಡು ಏತ್ ಲಾಯ್ಕ್ ಟೇಸ್ಟ್ ಏತ್ ಲಾಯ್ಕ್ ಪರಿಮಳ ಬರೊಂದುಂಡು ಇತ್ತೆ ಉಂದೆನ್ ಯಾನ್ ಎಂಚ ಮಲ್ದಿನ್ ಪಂದ್ ಯಾನ್ ಇಕ್ಲೆಗ್ ಪನ್ಪೇನ ಮಾತೆರ್ಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲ್ಲಾರು ಮಾತೆರ್ಲ ಒಂದು ಯಾನಿನಿ ಟೊಮೆಟೊದ ರಸಮ್ ಎಂಚ ಮಲ್ಪುನ್ ಪಂದ್ ಯಾನ್ ಇಕ್ಲೆಗ್ ಪಂದ್ ಕೊರ್ಪೇನ. ಇತ್ತೆ ಐನ್ ಟೊಮೆಟೊ ಪತ್ತೊಂದೆ ಐನ್ ಟೊಮೆಟೊಡು ಯಾನಿತ್ತೆ ಫಸ್ಟ್ಗ್ ತುಲೆ ಒಂತೆ ನೀರು ಬೌಲು ಪಾಡೊಂದು ಒಂಚೂರು ಕಿನ್ನೆ ಗಾತ್ರದ ಪುಳಿತ ಮುದ್ದೆಯನ್ನು ಯಾ ನೀರು ಪಾಡೋನೆ ಅವು ಲಾಯ್ಕ್ ಬೊದ್ಲೋಡು ಐಟ್ ಕೆಲವರ ಓಡು ಒಂದು ಪೂರ ಒಪ್ಪುಂಡು ಐಕೋಸ್ಕರ ಪೊಜಂಕರೆ ಬಂಗಾಪುಂಡು ಐಕ್ ಬೊದ್ಲರೆ ಬಾರ್ದೆ ಯಾನಿತ್ತೆ ಪುಳಿನ ಈತ್ತೆ ಯಾನ್ ಏನ ಮಲ್ಪುನ್ ಪಂಡ ತುಲೆ ಒಂಜಿ ಸ್ಪೂನ್ ದಾತ್ ಜೀರಿಗೆನಿಗೆ ತನ್ವೇನು ಜೀರಿಗೆನ ಗುದ್ದು ನೆಟ್ಟು ಇಟ್ಲ ಮಿಕ್ಸಿಡ್ಲ ಹಾಪುಂಡು ಯಾನಿತ್ತೆ ನೆಟ್ಟು ಗುದ್ದುನ ಉಂಡು ಐಕ್ ಅವೆಡ್ದು ಬೊಕ್ಕ ಯಾನ್ ನೆಕ್ ಒಂಜಿ ಸ್ಪೂನ್ ದಾತ್ ಎಡ್ಡೆ ಮುಂಚಿ ಪಾಡ್ದು ಲಾಯ್ಕ್ಡ್ ನೇನು ಗುದ್ದುದು ಪೊಡಿ ಮಲ್ತನ್ವೇನು ಜಾಸ್ತಿ ಪೊಡಿ ಆರೆಜ್ಜಿ ಅದೋಟು ಒಂತೆ ಗರಿ ಪೊಡಿ ಮನ್ಪೆರತ ಒಂದು ಇಡೀಲತ್ತು ಪೊಡಿಲತ್ತು ಅಂಚಪ್ಪೊಡು ಯಾನಿತ್ತೆ ಒಂದೇನು ಯಾನ್ ಗುದ್ದೋನ್ವೆ ಒಂದೇನು ತುಲೆ ಒಂದು ಆಂಡ್ ಮುಲ್ತುಲೆ ಯಾನ್ ಜಾಸ್ತಿ ಪೊಡಿ ಮಲ್ತುಜಿ ಪೌಡರ್ ಲೆಕ್ಕ ಮಲ್ತುಜಿ ತುಲೆ ಗುದ್ದರೆ ಏರೆ ಬಂಗಾಪುನ ಮಿಕ್ಸಿ ಪಾಡಿ ಎಡ್ಡಾನು ತುಲೆ ಒಂದು ಜಾಸ್ತಿ ಸಣ್ಣಲ ಆತುಜಿ ತುಲೆ ಈ ತಿತ್ತುಂಡೆ ಯಾವುದು ನೆಕ್ಕಿತ್ತೆ ಯಾನ್ ಉಂದೇನು ಯಾನಿತ್ತೆ ಸೈಡ್ ದೀವನ್ವೆ ಇತ್ತೆ ಐಕೆ ಯಾನ್ ತುಲೆ ಐನೆ ಸಲ್ ಬೆಳ್ಳುಳ್ಳಿ ಉಂಡು ಒಂತೆ ಬೇವು ಸೊಪ್ಪು ಉಂಡು ಶುಂಠಿ ಒಂದು ಉಂಡು ಅಯ್ಯದಾಗ ಮುಂಚಿ ಒಂಜಿ ಉಂಡು ಕಾಯಿ ಮುಂಚಿ ಉಂಡು ಒಂದೇನು ಫುಲ್ ಇತ್ತೆ ಐಕೆ ಪಾಡ್ದೆ ಯಾನ್ ಅವೆಲ್ಲ ಗುದ್ದೋನ್ವೆ ಜಾಸ್ತಿ ಸಣ್ಣ ಇಜ್ಜಿ ಅದ ಪಂಡ ಫುಲ್ಲು ಸಣ್ಣತ್ ಒಂತೆ ಗರಿ ಅದು ಉಪ್ಪೋಡು ಏನೊಂದು ಇತ್ತೆ ಗುದ್ದೋನ್ವೆ ಒಂದು ಏತು ಟೇಸ್ಟ್ ಆಪುಂಡು ಪಂಡ ಆತ್ ಲಾಯ್ಕ್ ಆಪುಂಡು ರಸಮ್ ಒಂದು ಕೆಲವರೆ ಗ್ಯಾಸ್ಟ್ರಿಕ್ ಉಪ್ಪುಂಡು ಅವೆಡ್ದು ಬೊಕ್ಕ ಜಾಸ್ತಿ ಉಪ್ಪು ಸೇರು ಜಂಚಿನಕ್ಲೆ ಇಂಚಿನ ಸಾರು ಮಲ್ತಿಂಡ ಲಾಯ್ಕ್ ಆಪುಂಡು ಲಾಯ್ಕ್ ಪರ್ರೆಲ್ ಇಂಚಲ ಪರೋಲಿ ಉಂದೇನು ತುಲೆ ಒಂದು ಸಣ್ಣ ಹಣ್ಣಿತ್ತೆ ಇತ್ತೆ ಯಾನೊಂದೇನು ಒಂಜಿ ಪ್ಲೇಟ್ ಪಾಡೋನು ತುಲೆ ಒಂದೇನೋ ಪ್ಲೇಟ್ ಪಾಡೋನು ತುಲೆ ತೆಂದೆ ಪ್ಲೇಟ್ ಪಾಡಂತೆ ಇತ್ತೆ ಗುದ್ದುದಿನ ಜೀರಿಗೆದೆಲ್ಲ ಎಡೆ ಮಿಷದೆಲ್ಲ ಪೊಡಿ ಉಂಡು ಯಾನಿತ್ತೆ ಟೊಮೆಟೊನು ಒಂದೆ ಮಲ್ಲನೆ ಕಟ್ ಮಲ್ತೊನ್ವೆ ಯಾನು ಮಿಕ್ಸಿಡ್ ಪಾಡುವೆ ಅಂಚಾದು ಮಲ್ಲ ಕಟ್ ಮಲ್ತೊನ್ವೆ ಕೆಲವೇರೆಗ್ ಮಿಕ್ಸಿಡ್ ಪಾಡ್ರೆ ಇಷ್ಟ ಇಜ್ಜಿರ ಕಾಯಿ ಇಟ್ಟು ಪೊಜಂಕೊಲೆ ಯಾನ್ ಮಿಕ್ಸಿಡ್ ಪಾಡೋನ್ವೆ ಒಂದಿನ ಬೊಕ್ಕ ಪುಳಿ ಉಂಡತೆ ಪುಳಿನ್ಲ ಐಕಡೆ ನೆತ್ತು ಪೊಜಂಕೊನ್ವೆ ತುಲೆ ಐಟ್ ಏನ ಕಜಾವು ದಾಲ ಇತ್ತು ನಾವಿಂದೆತ್ತದು ಪುಳಿನ ಅಂಚನೆ ಬುಡ್ದು ಉಂದೇನ ಯಾನ್ ಸೈಡ್ ದೇವನು ಇತ್ತೆ ಉಂದೇನು ಮಿಕ್ಸಿ ಪಾಡೋನು ಏನೊಂದೇನು ಟೊಮೆಟೊನು ತುಲೆ ಮಿಕ್ಸಿ ಪಾಡ್ದು ಜಾಸ್ತಿ ಸಣ್ಣ ಇಜ್ಜಿ ತರಿ ಸಣ್ಣ ಮಲ್ಪುಡು ತುಲೆ ಫುಲ್ಲು ಸಣ್ಣ ಇಜ್ಜಿ ಅವೆಡ್ದು ಬೊಕ್ಕ ಪುಳಿತ ನೀರೆಲ್ಲ ಯಾನ್ ಐಕೆ ಪಾಡೋನ್ವೇನು ಐಕೆ ಪಾಡ್ದು ಒಂಜಿ ರೌಂಡ್ ಕಂತದು ಇತ್ತೆ ಈತ್ ರೆಡಿ ಆಂಡ ನಾವು ಒಗ್ಗರಣೆ ಕೊರ್ಕ ಬಲೆ ಒಂತೆ 2 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆಗೆ ತಂದು ಆಯ್ಬೇಕು ಐಕೆ ಅರ್ಧ ಸ್ಪೂನ್ ದಾತು ಉರ್ದು ಬೇಳೆ ಪಾಡ್ವೇನು ಉರ್ದ ಬೇಳೆ ಲಾಯ್ಕಡೆ ಕೆಂಪಾಯ್ಬೇಕ ಒಂಚೂರು ಜೀರಿಗೆ ಪಾಡೋನು ಅವು ಲಾಯ್ಕ್ ಬುಡ ಉಡವುಲ್ಲ ಲಾಯ್ಕ್ ಪರಿಮಳ ಬರೆ ಸ್ಟಾರ್ಟ್ ಆಪುಂಡು ಅವೆಡ್ದು ಬೊಕ್ಕ ಬೇವು ಸೊಪ್ಪುನು ಪಾಡೋನ್ವೇನು ಬೇವು ಸೊಪ್ಪು ಉಂದಾಯ್ಬೊಕ್ಕ ರಡ್ಡ್ ಮುಂಚಿನ ನುಂಗು ದಿನ ಮುಂಚಿನ ಕೈಪು ಪಾಡ್ನ ಮುಂಚಿನ ಕಟ್ ಮಲ್ತದು ಒಗ್ಗರಣೆ ಪಾಡೋನ್ವೇನು ಒಗ್ಗರಣೆ ಪಾಡ್ದೆ ಬೊಕ್ಕ ನಮ ಗುದ್ದುದಿನ ಶುಂಠಿ ಬೆಳ್ಳುಳ್ಳಿ ಪೂರ ಉಂಡದು ಕಾಯಿ ಮುಂಚಿ ಬೇವು ಸೊಪ್ಪುನು ಗುದ್ದುದಿನೇ ನಾವೇನು ಪಾಡೊಂದು ಪಜ್ಜಿ ವಾಸನೆ ಬನ್ನ ಮುಟ್ಟ ಅವೇನು ಪೊತ್ತೊಂದು ಪೋಡು ಪಂಡ ಫ್ರೈ ಮಲ್ತೊಂದು ಪೋಡು ಲಾಯ್ಕ್ ಪರಿಮಳ ಸ್ಟಾರ್ಟ್ ಆನಾಗ ನೀರುಳ್ಳಿನ ಅರ್ಧ ಕಟ್ ಮಲ್ದಿನ ನೀರುಳ್ಳಿನ ಪಾಡೋನ್ವೆ ಅನ್ನಿಕ್ ಬೊಕ್ಕ ಒಂಜಿ ಮುಂಚಿನ ಕಾಯಿ ಮುಂಚಿನ ಪಾಡೊಂದು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತೊನ್ಗ ಒಂದೆನ್ನ ಲಾಯ್ಕ್ ಫುಲ್ ಎತ್ತ ಪರಿಮಳ ಬರೆ ಸ್ಟಾರ್ಟ್ ಆಪುಂಡು ಅವೆಡ್ದು ಬೊಕ್ಕ ಟೊಮೆಟೊ ಕಡೆದಿನ ಟೊಮೆಟೊನ ಪಾಡೋನ್ವೆ ನೆಕ್ ಟೊಮೆಟೊನ ಪಾಡ್ದು ಒರ ಫುಲ್ ಮಿಕ್ಸ್ ಮಲ್ತೊನ್ನೆ ಇತ್ತೆ ತುಲೆ ಟೊಮೆಟೊದ ಫುಲ್ ಮಿಕ್ಸ್ ಮಲ್ತೊಂದು ಆಯ್ಬಕ್ಕ ಒಂತೆ ನೀರನ್ನ ಯಾನ್ ಆ್ಯಡ್ ಮಲ್ಪೆ ದ್ಯಾಪಂಡ ಜಾಸ್ತಿ ದಪ್ಪ ಇಷ್ಟ ಪುಜಿ ಕೆಲವೆರೆಗ್ ಅದ ತೂದು ನಿಕಲೆಗ್ ಎಂಚ ಇಷ್ಟ ಉಂಡು ಅಂಚ ಮಲ್ತಾಂಡ್ ಎಂಕ್ ಯಾನ್ ಜಾಸ್ತಿ ದಪ್ಪಲ ಜಾಸ್ತಿ ಎಲುಲ್ಲತ ಆ ಟೈಪ್ ಮಲ್ತೊಂದುಲ್ಲೆ ಯಾನಿತ್ತೆ ಕಾಲ್ ಸ್ಪೂನ್ ದಾತು ಮಂಜಲ್ದ ಪೊಡಿ ಅವೆಡ್ದೊಕ್ಕ ನಮ ಗುದ್ದುದಿನ ಎಡ್ಡೆ ಮುಂಚಿಲ ಜೀರಿಗೆದ ಪೊಡಿ 2 ಸ್ಪೂನು ಪಾಡೊಂದು ಟೇಸ್ಟ್ಗೆ ಏತ್ ಬೋಡು ಆ ತುಪ್ಪು ಪಾಡೊಂದು ಒಂದೇನಿತ್ತೆ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತದು ಒಂದು ಲಾಯ್ಕ್ ಕೊದಿದು ಲಾಯ್ಕ್ ಬೇಯು ಟೊಮೆಟೊ ಪೂರ ದ್ಯಾಪಂಡ ಒಂದು ಟೊಮೆಟೊ ಪೂರ ಬೇಯ್ದುಜಿ ಒಂದು ಪಂಡ ಕೊದ್ದೆರ್ಲ ಬುಡ್ತುಜಿ ಅನ್ನ ಅಡೆಗೆ ಪಾಡೊಂದು ಯಾನ್ ಈತ್ತೆ ಏನ ಮಲ್ಪುಂಡು ಪಂಡ
ನೆಟ್ಟು ಒಂಜಿ ತುಂಡು ಬೆಲ್ಲ ಕೊದ್ಯಾರ ಆನಾಗ ಬೆಲ್ಲನು ಒಂಜಿ ತುಂಡು ಬೆಲ್ಲ ಜಾಸ್ತಿ ಅತ್ತು ಕಿನ್ನೆ ಒಂಜಿ ತುಂಡು ಬೆಲ್ಲವನ್ನು ಪಾಡೋ ಟೇಸ್ಟ್ ಭಾರಿ ಶೋಕು ಉಪ್ಪುಂಡು ಇತ್ತೆ ಫುಲ್ ಒಂದು ಕೊದ್ಯೋಡು ಕೊದ್ದಿದು ಒಂಜಿ ಇಂಚಿದಾತು ಒಂದು ಆಜೋಡು ತುಲೆ ಈತ್ ದಪ್ಪ ಆಪುಂಡು ಯಾನಿ ಈತ್ ದಪ್ಪ ದೀತೆ ನಿಕಲೆಗೆ ಏತು ದಪ್ಪ ಬೋಡು ಸಾರ್ದ ಲೆಕ್ಕ ಬೋಡ ನೀರು ಸಾರ್ದ ಲೆಕ್ಕ ಬೋಡಂಡ ಅಂಚದಿ ಬೋಡು ತುಲೆ ಯಾನಿಕ್ ಜಾಸ್ತಿ ದಪ್ಪ ಆಪುಂಡು ಬಂದು ಕಿನ್ನೆ ಲೋಟೆ ಒಂಜಿ ಲೋಟೆ ನೀರು ಪಾಡಂದು ಈತ್ ತೆಲ್ಪ್ ಮಲ್ತೇನೆ ಜಾಸ್ತಿ ಚಪ್ಪಾಯಿ ಬಗ ಕೂಡ ಜಾಸ್ತಿ ದಪ್ಪ ಆಪುಂಡು ಬಂದು ಈತ್ ಲೋಟೆ ನೀರು ಪಾಡಿಯಾನ ಒಂದೇನಿತ್ತೆ ಸಮ ಕೊದ್ದಿಯಾರ ಬಿಡ್ಕಾಯನಿತ್ತೆ ಬಾಯ್ದಿದ್ದು ಸಮ ಒಂದು ಕೊದ್ದಿದ್ದು ಫುಲ್ಲು ಟೇಸ್ಟ್ ಬರ್ಪುಂಡು ಇರ್ದಕ್ಕ ತುಲೆ ಒಂದು ಕೊದ್ದಿದ್ದು ನಾನೆಲ್ಲ ಫುಲ್ಲು ಕೊದ್ದ್ಯಾಡು ಬಂದು ಫುಲ್ ಅವರ ಮಿಕ್ಸ್ ಮಾಡ್ತದೆ ಉಪ್ಪು ಎಂಚ ಉಂಡೊಂದು ಪೂರ ತೂವೊಂದು ಬೊಕ್ಕ ಬಾಯಿ ಮುಚ್ಚಿದ್ದು ಕೂಡ ಫುಲ್ ಕೊದ್ದ್ಯಾಡೊಂದು ಅದಾಗ ಬಕ್ಕೆ ರಸಮ್ ರೆಡಿ ಆಪುಂಡು ತುಲೆ ಇತ್ತೆ ಲಾಯ್ಕ್ ಕೊದ್ದಿಯೊಂದುಂಡು ಫುಲ್ಲು ಕೊದ್ದಿಯೊಂದುಂಡು ಇಂಚ ಕೊದ್ದಿಯೋಡು ಕೋದಿದಾಯ ಬೊಕ್ಕ ನೆಕ್ಕಿತ್ತೆ ಅನ್ನು ಕೊತ್ತಂಬರಿ ಸೊಪ್ಪುನು ಒಂತೆ ಕೊತ್ತಂಬರಿ ಸೊಪ್ಪು ಪರಿಮಳಗೋಸ್ಕರ ಕಟ್ ಮಲ್ದಿಯೋಂದೆ ಅವೇನಿತ್ತೆ ಗ್ಯಾಸಿನಿತ್ತೆ ಬಂದ್ ಮಲ್ತದ ಕೊತ್ತಂಬರಿ ಸೊಪ್ಪುನು ಫುಲ್ಲು ಮಿತ್ತು ಬಿರ್ಕುವೆ ಆಯ್ದು ಬೊಕ್ಕ ಬಾಯಿ ಮುಚ್ಚಿದ್ದು ಇಪ್ಪೇನು ಈಡೆಗು ಟೊಮೆಟೊದ ರಸಮ್ ಉಂಡತೆ ಟೇಸ್ಟಿಯಾನ ಟೊಮೆಟೊದ ರಸಮ್ ರೆಡಿ ಆಂಡ್ ಏತ್ ಪರಿಮಳ ಏತ್ ಲಾಯ್ಕ್ ಆಪುಂಡು ಉನರೆ ಲಾಯ್ಕ ಟೇಸ್ಟ್ಲ ಕೊರ್ಪುಂಡು ಅವೇಡ್ದು ಗ್ಯಾಸ್ಟ್ರಿಕ್ ಕೆಲವರು ಗ್ಯಾಸ್ಟ್ರಿಕ್ ಉಪ್ಪುಂಡು ಉನರೆ ಆಪು ಜಂಚಿನಕುಲು ಖಾಲಿಂದು ಪರ್ಂಡನೆ ಆವಡು ಫುಲ್ ಗ್ಯಾಸ್ಟ್ರಿಕ್ ಫುಲ್ಲು ಪೋಪುಂಡು ಹೊರ ಟ್ರೈ ಮಲ್ತಿಕ್ಲ ತುಲೆ ಅಂಚನೆ ಇಂಥ ವ್ಲಾಗನ್ನು ಯಾನಿಡೆಗೆ ಎಂಡ್ ಮಲ್ಪಲೆ ಪ್ಲೀಸ್ ಒಂದು ಚಾನಲ್ಗೆ ಮಾತ್ರ ಸಪೋರ್ಟ್ ಮಲ್ಪಲೆ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತಿರಲ್ಲ ಬಾಯ್